ಕತೆದನ್ನು ಪಣವೊಂದು ಪೋಯೆ ಕೆಲವು ಕತೆ ಪಣ್ಣಗ ನಂಗೆ ನಿದ್ರೆ ಬರ್ಪುಣೆ ಹೆಚ್ಚ. ಆಂಡ ಕೊರಗಜ್ಜನ ಕತೆ ಪಣ್ಣಗ ಉಮೇದ್ ಹೆಚ್ಚಾವಲಿ. ಇರು ಗಡಿ ಗಡಿಗೆ ಇಂಚ ಆ ದೈವಲ್ ದಯ ಇಂಚ ಮಲ್ತ, ಈ ದೈವಲ್ ದಯ ಇಂಚ ಮಲ್ತ, ಕೊರಗಜ್ಜೆ ದೈವ ಇಂಚ. ಸ್ಪಷ್ಟವಾದ ಎಂಕು ತಿರಿನೇನೆ ಅನ್ನು ಪಂಡೆ. ಯಾನೆಲ್ಲ ಬುಕ್ಕೊರೆಡ ಕತೆ ಕೇಂದ್ರ ನೀರಿಗೆ ಪನಡತ್ತಂದೆ. ಯಾನಾದ ಕನ್ನಡ ಉಳ ತೂತೇನೆ ಬಲ್ಲೆಗೆ. ಅಪಗ ನಂಗೆ ಈ ದೈವದ ಕತೆ, ಈ ದೇವರನ ಕತೆ ಪೂರ ನನರೇಟ ನಮ್ಮ ಕೇಂದ್ರ ನಮ್ಮ ಬುಕ್ಕೊರೆ ತೆರಿಪೌಡು. ದಾಯ ತೆರಿಪೌಡು ನಮ್ಮ ಇಲ್ಲ ಒವೇ ಒಂಜಿ ಬೇಲೆ ಆಪುಳ್ಳ ಅದ್ರ ನಮ್ಮ ಇಲ್ಲ ಒವೇ ಒಂಜಿ ದೈವ ಇಪ್ಪುಳ್ಳ. ಆಯ್ತಾ ಕತೆನ ನಮ್ಮ ಜೋಕ್ಲೆ ಪನೋಡು. ಇತ್ತ ಸ್ಥಿತಿ ಓಡಿಗೆತ್ತದಂದು ಕೇಂಡ ನಮ್ಮ ಇಲ್ಲಲೇ ದೈವದ ಕೋಲ ಅನಗಣ ಅತನ ದೈವದ ಅಗಿಲ ಅನಗಣ ನಮ್ಮ ಜೋಕ್ಲಿಗೆ ದಾದ ಮಲ್ತ ಅಕಲ್ ನಾನ ನಂಗೆ ಮುಳು ಕಿಟಿ ಕಿಟಿ ಮಲ್ಪೇರು, ಉಪದ್ರ ಮಲ್ಪೇರು. ಅಕಲೆ ನಂಜಿ ಬರೀಟು ಬೊಪ್ಪಿಯರ ಬಿಡ್ತು ನಮ್ಮ ಮಾತ್ರ ದೈವದ ಅಲ್ಪ ಕೈ ಮುಗ್ಗೆದ್ದು ಕೊಳ್ಳುವ. ಅತನ ಜೋಕ್ಲಿಗೆ ಒಂಜಿ ಒತ್ತು ನೀನು ಕೊಡ್ತು ಅಕಲ ಇಟ್ಟು ಗೊಬ್ಬ ಒಂಜಿ ಮೂಟಿ ಹಿಡಿಪೆರಾಣಿ ಅಂಚಾಂಡ. ಆ ದೈವದಾದವು ಆ ದೈವಕ್ಕೂ ನಮ್ಮ ತಾಯಿ ಅಗಿಲು ಬರ್ಪ, ಆ ದೈವನ ದಾಯ ನಂಬುವ. ಈ ಕತೆ ಜೋಕುಳಿಗೆ ಗೊತ್ತಿಪ್ಪುಜಿ. ಜೋಕುಲ್ ದಾದ ಅಲ್ಪ ಮಣದ್ದಾನಿ ಬಿನ್ನೆಲ ಕಟ್ಟದು ಓಳ ಕೈತಲ್ದ ಇಲ್ಲಡೆ ಬತ್ತಿ ಬುಕ್ಕ ಕೈತಲ್ದ ಜೋಕುಲ್ ಡೆಂಜ ಅನ್ಪ ಕೋಡ ಅಜ್ಜಿಲ್ಲಡೆ ಹೋಯ್ನಿ ದಾದ ದೈವಗ ಅಗಿಲು ಓ ದೈವ ಅವು ಗೊತ್ತುಜ್ಜಿ. ಕತ್ತಲಿಗೆ ಕೋಟ ಕಟ್ಟುಲ ದೋಸೆ ಎಲ್ಲ ಇತ್ತು ತಿಂದ ಬತ್ತ. ನಾನೆಲ್ಲ ಓಡೆ ಮುಟ್ಟ ನಮ್ಮ ಸಮಾಜ ಹಾಲಾತನ ಮಂಡ. ದೈವದ ನೇಮ ಅನಗ ದೈವ ಒಂದು ಗೊತ್ತಿಪ್ಪುಜಿ. ನಮ್ಮ ಪೋಯ ಆಯ್ತು ಒಂಜಿ ಚಿತ್ರದೆತ್ತ ಮನದಡಿ ಪಾಡ್ಯ ಯಾನ್ ಎಂಬಲ ಕುಟುಂಬದ ದೈವದತ್ತು ಯಾನ್ ಮಾಮಲ್ಲ ತಪ್ಪು ದಾಯರಿಕೆಂಡ. ನಮ್ಮ ದೈವ ಅಂದ್ಕೊಂಡ ಐತ ಮಿತ್ತು ಭಕ್ತಿ ಬೋಡು, ಐತ ಮಿತ್ತು ಕೋಡಿಗೆ ಬೋಡು. ಅವು ಬೋಡು ಅಂಡ ಹಿರಿಯಕ್ಕಳು ಅಪ್ಪೆ ಅಮ್ಮೆ ಆ ಜೋಕುಳಿನ ನೇಮದಾಡಿಗ ಅಗೆಲ್ದಾಡಿಗ ಲೆತಬಹುದು. ನಮ್ಮ ಕೈ ಮುಗಿನಾಗ ಆ ಜೋಕುಳಿ ನಾವು ಉಂತಾವುಡು ಉಂತಾದಾದ ಗಂಧ ಪ್ರಸಾದ ಕೊರ್ದು ಇಂದು ನಮ್ಮ ದೈವ ಮಗ ನಮ್ಮನ್ನ ಕಾಪುಣಂಚಿನ ದೈವ ಇಂಚಿನ ದೈವ ಅವು ನಮ್ಮ ಅಡಿಗೆ ಇಂಚ ಬತ್ತಂಡು. ನಮ್ಮ ಹಿರಿಯಕ್ಲು ಏತ್ ನಂಗೆ ಕಥೆನ ಬಂತೀರ ಆತೇನು ನಮ್ಮ ಜೋಕುಳಿಗೆ ಪನೋಡು. ಸ್ಥಿತಿ ಓಡೆಮುಟ್ಟೆ ಎತ್ತುದು. ಸೈತಿನ ಇಲ್ಲಡಿಗೆ ನಮ್ಮ ಫೋನಾಗ ನಮ್ಮ ಜೋಕುಳಿಂದ ಬಿಡ್ದು ಒಪ್ಪ ದಯಪಟ್ಟ ಸಾವುದ ಇಲ್ಲಿ ನಮ್ಮ ಸಂಬಂಧದ ತೀರ್ಬೋತಿಲ್ಲ. ತಪ್ಪು. ನಮ್ಮ ಜೋಕ್ಲೆ ನಾಟಿಗ್ಲೆ ತಂದು ಬೋಡು ಹೋದು ಸಹಿತಿನ ಆರು ಏರು ಆರು ನಮ್ಗೆ ಎಂಚ ಸಂಬಂಧ ಆರು ಎಂಚಿನ ಎಡ್ಡೆ ಬೇಲೆ ಮಲ್ದೇರು ಐನ ಪೂರ ನಮ್ಮ ಜೋಕುಳಿಗೆ ತೆರಿಪವು. ನಮ್ಮ ಸಂಬಂಧದ ನಮ್ಮ ಭೂತದಲ್ಪನ ತನ್ನ ನಮ್ಮ ಇಲ್ಲ ಓಲೆ ಕಾರ್ಯಕ್ರಮ ಆಪುಳ್ಳ ಕುಟುಂಬದ ಅಡೆ ಪೋನಾಗ ಜೋಕುಲೆ ನೆತ್ತಬಹುದು. ನಮ್ಮ ಸಂಬಂಧ ತಗಲಿನ ಪರಿಚಯ ಮಲ್ಪೊಡು. ಮಗ ಅಂದು ನಿನ್ನ ಅಜ್ಜಿ, ಮಗ ಅಂದು ನಿನ್ನ ಮಾಮಣ್ಣಿ, ಮಗ ಅಂದು ನಿನ್ನ ಸಿದ್ದಮ್ಮಿ, ಅಂದು ಮಗ ನಿನ್ನ ದೊಡ್ಡಮ್ಮ. ಅಪಗ ಸಂಬಂಧದ ಬಾಂಧವ್ಯ ಒರಿನು ಜೋಕುಳಿಗೆ ಗೌರವ ಬರ್ಪುಡು. ಓ ಎನ್ನ ಅಪ್ಪನ ಸಂಬಂಧ ತಪ್ಪಲು, ಎನ್ನ ಅಮ್ಮೆನ್ನ ಸಂಬಂಧ ತಪ್ಪಲು. ಇಂಚ ಬಾಂಧವ್ಯನು ನಮ್ಮ ಜೋಕುಳಿಗೆ ತೆರಿಪವಡತ್ತ ಅಂದ್ರೆ ಎಲ್ಲದಾನಿಗೆ ಜೋಕುಳು ಏರಂದೇ ಗೊತ್ತು ಜಿಂದ ಪನ್ಪುನಡಿಗೆ ತೆರವಲ್ಲಿ. ಅಪಗ ಕೊರಗಚ್ಚನ ಕತೆ ನ್ಯಾನೀರಿಗೆ ಪಂಡೆ. ಈರು ನನ ಎಂಚಲ ಕಲಾವಿದೆ ಈರು ಊರೂರು ಪೋನಿಪ್ಪರು ಎರಾನ್ಲ ಜೋಕುಳ ತನ್ನ ಏರಾನ್ಲ ಕೇಂಡೇರ್ದ ಅಕ್ಲಿ ಈ ಕೊರಗಜ್ಜನ ಮೈಮಿನ ಪಲ್ಲೆ ಕೊರಗಜ್ಜೆ ಪಂಡ ಏರು ಅವ ಎಂಚ ದೈವಾಯಿ ನಮ್ಮ ತಾಯಿ ನಂಬೋಡು ಪನ್ಪಿನ ಸತ್ಯನು ತೆರಿಪಾಲಿ ಬಾಣ ಮೈಮಿನ ತೆರಿಪಾಲಿ ಎಂದು ಪನ್ಪಿನ. ಅಂಚ ಸಂತೋಷ. ದಾಯಿ ಕೊರಗಜ್ಜನ ಪುಟ್ಟುನಲ್ಪ ಕಾಯ ಬುಡ್ದು ಮಾಯ ಸೇರ್ನಾಡೆ ಉಂಟ ಕಥೆನ ಪಂಡ. ಎನ್ನ ಉಡಾಡಿದ ಒಂಜಿ ಆಸೆ ಉಂಟು. ಎನ್ನ ಬದುಕುಡು ಪುನರ್ಜನ್ಮ ಕೊರ್ನ ಕೊರಗಜ್ಜಗ ದಾನೆ ಅಂಡ್ಲೆ ಎನ್ನ ಕೈದಾಪನ ಸೇವೆನು ಕೊರಡು ಪಂಡ. ಐಕ್ ಒಂಜಿ ಅನುಕೂಲ ಇರುವಂತ ಕೊರು. ಕೊರಗಜ್ಜಗದಲ್ಲ ಪರಕೆ ಕೊರೊಡುಂದಣ್ಣ ಮಲ್ಲ ಬೊಳ್ಳಿ ಬಂಗಾರೆ ಕೊರೊಡುಂದಲ್ಲ ಅಜ್ಜಿ ಕೇಂದ್ರಿ. ಬೊಕ್ಕ ದೈವಲು ಒವ್ವಾಂಡಲ ನಮ್ಮ ಬೊಳ್ಳಿ ಬಂಗಾರ ಕೊರೊಡುಂದು ಪನ್ಪುಜ. ನಮ್ಮ ಕೊರ್ಪುಣಿನ ಭಕ್ತಿಡು ಕೊರೊಡು. ಒಂಜಿ ಕಾಲ ಇತ್ತು ಆ ನಮ್ಮ ಪಾಲೆದ ಮುಗ ದೈವಗೂ ಕೊರ್ನಗ ನರಮನೆನ ಮನಸ್ಸು ಬಂಗಾರ ಆದಿತ್ತು. ಇತ್ತದಾನೆ ನಮ್ಮಡ ಕಾಸಾಂಡು ನಮ್ಮ ಆಡಂಬರ ಮಲ್ಪೆರ ಶುರು ಮಲ್ತ ದೈವಗೂ ಬಂಗಾರದ ಮುಗ ಕೊರ್ರ ಶುರು ಮಲ್ತ. ಆಡೆಗೆ ನಮ್ಮ ಮನಸ್ಸು ಪಾಲೆದ ಮನಸ್ಸು ಆಯರ ಶುರುವಾಣಿ ಪಂಡ ನಮಕ್ ಬುಕ್ಕೊರೆಡ ಭಯ ಭಕ್ತಿ ಕಮ್ಮಿ ಆಣಿ. ಅವು ಆಯರ ಬಲ್ಲಿ ನಮ್ಮ ಮನಸ್ಸುಲ ಬಂಗಾರ ಆದಿಪ್ಪೊಡು. ನಮ್ಮ ಕೊರ್ಪುಣವುಳ್ಳ ಬಂಗಾರ ಮನಸ್ಸು ಕೊರಡು. ಅಂಚಿನಲ್ಪ ಅಜ್ಜದಲ್ಲ ಈರಿಡ ಬೊಳ್ಳಿದ ಕೊರ್ಲಿ ಬಂಗಾರದ ಕೊರ್ಲಿ ಎಂದು ಕೇನದಿ ಆಗ ನೀರೇ ಯಥಾಶಕ್ತಿ ಯಥಾ ಭಕ್ತಿ ಕೊರಿಯಂದ ಒಂಜಿ ಬಚ್ಚಿರ ಬುಳ್ದಿ ಅಂದಲ್ಲ ಅವು ಅತನ ಒಂಜಿ ಅಗೇಲು ಕೊರಿ ಅಂದಲ್ಲ ಅವು ಇಜ್ಜ ಇದೇ ಕೊರೋಡ್ದೆ ಮನಸ್ಸುಂಡ ಒಂಜಿ ಆಸರ್ ದಿಂಡಲೇ ಅವು ಅವೇ ಪರ್ಪುಣ ಅಮಲ್ದಾಸರೇ ದೀವೊಂದಿಚ್ಚಿ ಈರು ಭಕ್ತಿಡು ಬೋಂಡ ಒಂಜಿ ಒಂತೆ ಪೇರು ಕೊಣದು ತಿಂಡಲ ಅಜ್ಜೆ ಬೊಡ್ಚು ಅನ್ಪುಜಿ ಕೊಜಪ್ಪು ತಿಂಡಲ ಅಜ್ಜೆ ಬೊಡ್ಚು ಅಂದಿಜಿ. ಅವು ನಮ ಒವೆನು ತಿನ್ಪಣ ನಂಗೆ ಭಕ್ತಿಡು ಒವೆನು ಕೊರೋಡುಂದ ಆಪುಣ ಐನು ಭಕ್ತಿಡು ಕೊರುಂದಾಣಿ ಈರ್ಲೆ ಕೊಡೊಂಜಿ ಅಗೇಲತ್ತ ಒಂಜಿ ಗುರಿಕಾರು ಉಳ್ಳೆ ಆರು ಬಾರಿ ಭಯ ಭಕ್ತಿಡು ನಮ್ಮಲ್ಪ ಹೊರಗಜ್ಜನ ಸೇವೆ ಮಲ್ತೊಂದು ಆರ್ನಡಿಗೆ ತೋಪೆ ಎಲ್ಲ ಒಂಜಿ ಸಂಕ್ರಾಂತಿ ದಾನಿ ಆರ್ನ ಒಂಜಿ ಅಗೇಲು. ಈರ್ನಲೆ ಕೊಡೊಂಜ ಅಗೆಲ್ ಬಕ ಎಂಕುಲಲೆ ಕೊಡು ತಿಂಗೊಳ್ದಂಜ ಅಗೆಲ್ ಆವೊಂದು ಅವೆ ಈ ದಾಲ ಬಂಡೆ ಹೆಚ್ಚಾರ್ ಅಗೆಲ್ ದಾಲ ಮಲ್ಲ ಖರ್ಚಿಲೆ ಆರೆಡ ದಾಲ ಅಂತೆ ಪಣವ ದೇವಸ್ಥಾನ ಪೂರ ಆರೇ ಮಲ್ತು ಕೊರ್ಪೆ ಅವೆ ಎಂಚ ಈರೆಲ್ಲ ಸಂಕ್ರಾಂತಿ ದಾನಿ ಬರೋಡು ಮಾತ್ರ ಖಂಡಿತವಾಗಿ ಎನ್ನಡೆ ಇವತ್ತನ್ನ ನ್ಯಾಲ್ಲೆ ತೋಪೆ ಅಪ್ಪ ಬಿದಾಡ್ಕಣ. ಚೂರು చెప్పే ಬೇರೆ ಚೂರು చెప్పే ತೀರುಜಿ ಚೂರು ಬರ್ನೆ ದೊಮ್ಮದ ಬೆಟ್ಟಿದ ಗೆಬ್ಬು ಹಾಕ್ಬೇಕ. ನಮಸ್ಕಾರ ಕೆಂಪಂಗಿದರಿಗೆ ನಮಸ್ಕಾರ. ಕೆಂಪತ್ತ ಹೀರೆ ಕೆಂಪು ಭಗತ್ ಕೋಣಗ ಕೆಂಪುತ್ತಿನತಿ ಬೊಲ್ತು ಬೊಲ್ತು ಎಂಕಲ ಪಾಡರಂಡೆಲ್ಲಂಜಿ ಓಡೇವು ನಮ್ಮ ಮದಿಮೇಗು ಪೋಣಗ ಅಂಚಾಂಡಿ ಪೋಣಗದುಂಡ ಅರ್ಥ ಬೇಟಾಪುನು ಅತಿ ಎಂಕ್ ಎಡರು ಎಂಚಿನ ಬಂಡಲ ಬೇಜಾರಜ್ಜಿ ಬೇರೆ ಅಪಪ್ರಚಾರ ಬರ್ಪೆರಳಿ ಅಯ್ಯೇ ಅಕ್ಕಣ್ಣೆ ಪರ್ಪೆ ಮೂಕು ಮುಟ್ಟ ಪರ್ಪೆ ಮಾರ್ಗದ ಬರಿತ ಪೂರ್ವೆ ಎಕ್ಕೊಂದು ಕೇನೇರ ಮೂಕು ಮುಟ್ಟ ಬರ್ಯರಪ್ರೆ ಬಾಯಿಂದ ಮಿತ್ತು ಪುಡತೆ ಮೂಕು ಮೂಕು ಮುಟ್ಟ ಒಡೆ ಬರ್ಪುನು ಬಾಯಿಗೆ ತಮಿಳು ಜಾಡೆ ಎತ್ತಿನಾಗ ಅಂಚಾನೆ ಬುಕ್ಕೆ ಹೆಚ್ಚ ಕುಡ ಕೆಲವು ಪನ್ಪೇರು ಮಾರ್ಗೋಡು ಪೂರ್ವೆ ಮಾರ್ಗದ ಬರಿತ ಪೂರ್ವೆ ಮಾರ್ಗದ ಬರಿತ ಪೂರ್ವಡು ನಡುಟು ಪೂರ್ಣ ಗಾಡಿದ ಅಡಿಕೆ ಮಾಡೋದು ಹೋಗುದಿಲ್ಲ ಎನ್ನ ಲೆಕ್ಕ ನ್ಯಾಯವಂತೆ ಬರ್ದು ಬತ್ತೆ ಅಡಿಕೆ ಪಾಡೆ ಆಂಡ ಯಾನು ಏತು ಬರ್ನಲೆ ನಂಗೆ ಸ್ಟಡಿ ಉಳ್ಳೆ ಬೇರೆ ಚೂರು ಸ್ಟಡಿ ಸರಿಯ ಉಳ್ಳೆ ಸರಿ ಉಳ್ಳೆ ಬಗೇರೆ ಎಂತ ಇದು ಕರ್ನಾಟಕ ಚೂರು ಚೂರು ಬೊಲ್ದ ತಯಾರಿ ಕಪ್ಪುತ್ತಿನ ಜನ ಈ ಸರ್ತಿ ತನ್ನ ಬೊಲ್ದ ದೇವೇಗಣ್ಣಗಲ್ಲ ಕಪ್ಪ ಬರ್ಪೇರ್ಸ ಮಂಜಲ ಅವತ್ತಿ ಕೆಲವು ಮಾತು ಬಂದ್ಪೇರು ಪರ್ಪೆಲೆ ಕುರ್ಚೆಲೆ ಕುರ್ಚೆಲೆ ಪರ್ಪಣದ ಬಗ್ಗೆ ಏತು ನಮ್ಮನ್ನ ನೋವು ಗೊತ್ತಿದೆ ಒಟ್ಟಾರೆ ಪನ್ನೆರಡು ಪರ್ಪುನೆಟ್ಲ ಒಂಜಿ ಕುಡುಕಿ ಒಂಜಿ ಭಯಂಕರ ಕುಡುಕಿ ಒಂಜಿ ವಿಚಿತ್ರ ಕುಡುಕಿ ಕುಡುಕೆ ಬಂಡ ಗಂಗಸರ ಬರ್ಪುಣಾಯಿ ಏರ್ನ ಕೆಪಿತ್ತ ಕುಡ್ಕೊನಲ್ಲ ಕೊನದು ಮಾರ್ದು ನಿಂಗುನಾಯಿ ಕುಡಚ್ಚಿ ಬಸಲೇರ ಕುಲ್ಸಿ ಅದರ ವಿಷಯ ತಪ್ಪವನಿ ಇಂದೇ ಒಂಜಿ ಸಾಮಾನ್ಯ ಒಂಜಿ ಕುರ್ಚೆಲೆ ಬಂಡೆಂಚ ಆಯೆ ಒಂಜಿ ಬಯ್ಯ ಮುಟ್ಟ ಬೆಂದದು ಅಲ್ಪ ಮೇಯ್ ಬೇಣಿಗೆ ಒಂಜಿ ಸೊನ್ಪದಾತ್ ಪರ್ದು ಕಡೆಯಕ್ಕೆ ಇಲ್ಲಲ್ಲ ಬುಡೆದಿನ ಮೋನೆ ಬಂದಲ್ಲ ಗೋಡೆಗೆ ತಿರುಗಿದ ಜೆಪ್ಪುನಯ್ಯ ಸಾಮಾನ್ಯ ಒಂಜಿ ಕುರ್ಚಿ ಬುಕ್ಕೊಂಜಿ ಭಯಂಕರ ಕುರ್ಚಿಲಿ ಅವು ಎನ್ನಲೆಕ್ಕ ಒಲ್ಪುಡ್ದು ರಾತ್ರಿ ಮುಟ್ಟಲ್ಲ ಕೋರಿಗೆ ನೀರು ದಿಲಕ ಚೂರು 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 ಬರೋದು ಬುಕ್ಕೊಂಜಿ ವಿಚಿತ್ರ ಕುಡುಕಿ ಅವು ಆಯಾದ ದುಡ್ಡು ಕೊಡ್ದು ಪರೈ ಧರ್ಮಗೂ ದಿಕ್ಕಿನ ಕೊಡಪ್ಪನ ತಿನ್ನ ಪುಡೈ. ಎನ್ನನ್ ಮಾತು ಪನ್ಪೆರ್ ಪರ್ಪೆ ಪರ್ಪೆ ದೇವೆರ್ನ ಯಾನಾದ್ ಪರ್ನತ್ತೆ ನೆಟ್ಟು ಮೂಜೆಟ್ ಓ ಎಡ್ಡೆ ಅವು ಎಡ್ಡೆ ಒವ್ನು ಮಂಡ ಅವು ಕಡೇತ ಭಯಂಕರ ಅಪಾಯ ಧರ್ಮೋಗು ದಿಕ್ಕಿನೇನು ಬರ್ಪುನೈ ಆಯ ಪರಿಬೆಟ್ಟಿಗೆ ಎಂಚೆಂಚಿನ ಮಾತ ಪಂಡದು ಏನೇನೇನು ಪಾತಾದ್ ಪಾಡ್ದು ಕಡೆಗೆ ಬಲ್ಲಿಗೆ ತೊಣ್ಣಾಡಿ ಬಿಟ್ಟ ಎತ್ತಾದಿ ಐದು ಮೇಲಾವು ಈ ಭಯಂಕರ ಕುರ್ಚಿ ಬೊಲ್ಪುಡ್ದು ಮೈಯ ಮುಟ್ಟ ತೇಲೊಂದೆ ಮುಕ್ಕೊರೆನೆ ಸೇಪಾತಿರೆ ಪುಲ್ಸೊತ್ತೇಚಿನ ನಮ್ಮಂದು ಅಣ್ಣ 20 ಉಂಟ ಅಣ್ಣ 30 ಉಂಟ ಕೀಳೊಂದೆ ಅತಿ ಏನೈತೆ ನಿಖಲು ಪರ್ತೆ ಪರ್ತೆ ಪನ್ಪರ್ ಐಟೆ ಬಣ್ಣ ಗೋರ್ ಪನ್ಪಿರೆ ಅಕ್ಕಣ್ಣಿ ಬಾರಿ ಪುರ್ಕೇಣಿ ಆತ ಈ ಸರ್ತಿ ಕರ್ಲೊಟ್ಟೆ ಪುರ್ದು ನಮ್ಮ ಮೋನೆ ಬಾತದಿನಿಂದ ಆಜನೋ ಕಂದಾದಿ ಆತಿ ಪುರ್ಕೇನ ಓಡಿಯೇನ ನಾವು ಏನಾದ್ರು ಪರಿಹಾರ ಶುರು ಮಾಡ್ತಾನ ಇದೇ ಇತ್ತೆ ಸುಬರ್ಗಲೆಕ್ಕ ಉಂಟೊಂದಿರತ್ತ ಬೇರೆ ನಾನು ಈ ಸ್ಥಿತಿಗೆ ಕಣಕ್ಕೆ ಅಂತ ಪಾದನ ತೋಟದ ಬೆಲೆಗೆ ನೀನು ಅಲ್ಲೇ ತೊಂಬೋಯಿ ಸಂಬಳನ ಏಳ್ನೂದು ಕೊರೊಚ್ಚ ನನ್ನ ಖಾಲಿ ಒಂದು ಎಲ್ಪದ ಕುಪ್ಪಿಡ್ ಮುಗಿಯುಜ ಕುಪ್ಪಿ ಕೊರ್ದೆ ನನ್ನ ಮನೆ ಆಗ ಅಲ್ಲ ಚೂರು ಚೂರು ಪಾಡು ಅಂತೀರಿ ಇತ್ತ ಆಡು ಪರ್ಪು ನೀನು ಬುಡಿಯೇರಿ ಯಾನು ಬುಡ್ನಲ್ಲ ಅವೇ ನಾನು ಬುಡ್ಪುಜಿ ಈರೇನ ನನ್ನ ನಾನು ವಿಷಯ ಬೇರೆ ಏನು ಇನ್ನು ಇಲ್ಲದ ಮಂಡೆ ಚೂರು ಪರ್ಪುನು ಬೇರೆ ಬುಡೇತಿ ಸಮಬೋಡಿ ಆನಾಯ್ನಾಗ ಮಂಡೆ ಮುಖ್ಯ ಆಪುಣ ಬುಡೇತಿ ಸಮಚಿನವು ಕುಂಟಿಯ ಕುಂಟಿ ಕುರ್ಜಿ ಆತಲಾತಿ ಪರಿಯರ ದುಡ್ಡು ಪೂಜಾರಿ ಅವು ಮಂಡೆ ಚ ಐಕೆ ಇನ್ನಿತ್ತೆ ಚೂರು ಬರೋದ್ನೆ ಬರ್ತೀನಿ ಬತ್ತದಿತ್ತೆ ಅಲ್ಲತ್ತೆ ಕೇಳು ಒಳ್ಳೆ ಲೆತ್ತದೆ ಇದು ಎಂಚಿನ ಒಂಜ ಎಣ್ಣ ಪುನ ಬುರುಡು ಇದಿರ ಆಲ್ನ ಪುನ ಬುರುಡು ಅಲ್ಲ ಅಮ್ಮೇರಿಲ್ಲಿ ಪರಬ್ಬಿ ಇಲ್ಲಿ ಕೇಂದ್ರ ನಮ್ ಕೆತ್ತೊಂದಿದ್ದು ಆಯ್ಲೆ ಕಾಂಡು ಒಂಜ ರಡ್ಡೆ ತಂದಿದ್ದು ಗಂಟ ಅವರು ಅಂದ್ರೆ ಮದುವೆ ಈತ ಸಮಯ ಅಂದ್ರೆ ಪೆದ್ದೆರೆ ಸಂಕಾರ ಅದು ಯಾನಿ ನಮ್ಮನೆ ಕಮ್ಮಿದ ಗಂಗಸರ ನಿಂಗೆ ನಾಲ್ಕು ಓಡಿ ಪೀತಿ ಅಲ್ಲೆಲ್ಲ ಸಂತೆ ಅಂತ ಕಣ್ಣವು ಇನಿ ಈರೊಂಜಿ ಪುಡುದ್ ಮಣ್ಣಾಗ ಪುಡಿಚಿಟ್ಟು ಬುಡು ಬಣ್ಣತೆ ಬುಡಿಯೇ ಉದ್ಯೋಗ ಬುಡುಡ ಕಟೋನುಂದೇ ಬರಲಿ ತೂತೋನ್ ಬರಲಿ ಸಾದಿ ಗೊತ್ತಾವ ಸಾದಿ ಗೊತ್ತಾವ ಸಾದಿ ಗೊತ್ತಾವ ಬಟ್ಲೆ ಬೇರೆ ಬಟ್ಲೆ ನೀರು ಬೊಟ್ಟಚ್ಚಿ ಓಯ್ ನೀರು ಬೊಟ್ಟೆನಚ್ಚಿ ಬೊಟ್ಟೊಚ್ಚಿ ಹಾ ಈರ್ಲ ಬರಿ ಪೆರಚ್ಚಿ ಏರ್ಲ ಬರಿ ಪೆರಚ್ಚಿ ಹಾ ಈ ಶರ್ತಂತೆ ಒರ್ದೊರ್ದ ಮಲ್ತಿರೋದ ಫಲ ಇದು ಅಣ್ಣ ನಾನು ಕುಸಾಲ್ ಬನ್ನಿ ಬೊಟ್ಲಿ ಬೊಟ್ಲಿ ಬೊಟ್ಲೆ ಬೇರೆ ಬೊಟ್ಟು ದಿನ ಏಳರ ಗಂಟೆಲ್ಲ ಕಾಯನು ಉಂಟು ಬೊಟ್ಲಿ ಬೊಟ್ಲು ಹಾ ಹಾ ಅಂದ ಅಣ್ಣ ಹೆಂಗಿನ ಡಕ್ಕೆ ಬಲ್ಲಿ ನಡಪುನ ಮುಖ ಸರಿ ಬೊಟ್ಟಿನ ಬೊಟ್ಲಿ ಇಜಿನ ಬೊಟ್ಲಿ ಬೊಟ್ಟು.